ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 10 12 24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕುಲೆ ನಿಕಲ್ನ ಈ ರೆಕಾರ್ಡ್ ಸಂಜೀವಿನಿ ಬೂಟಿಯಾದುಂಡು. ಇಂದೆನ್ ಪ್ಲೇ ಮಲ್ಪುನೆಡ್ದವರ ಬಾಡ್ದು ಪೋಯಿನವು ಸರಿಯಾದುಪ್ಪುಂಡು. ಪ್ರಶ್ನೆ: ಅವಸ್ಥೆ ಕ್ಷೀಣಾಯರೆ ಅತನ ಕನಿಷ್ಠಾಯರೆ ಕಾರಣ ಇಂಚಿನ ವಾ ಯುಕ್ತಿರ್ದು ಅವಸ್ಥೆನು ಮಸ್ತ್ ಎಡ್ಡೆ ಮಲ್ಪೆರೆ ಅತ್ತಂಡ ಎಡ್ಡೆ ಆದ್ ದಿಯರೆ ಸಾಧ್ಯ? ಉತ್ತರ: ಒಂಜಿ, ಜ್ಞಾನದ ಡಾನ್ಸ್ ಮಲ್ಪುಜಿರು ಇಜ್ಜಿ ಬೊರ್ಚಾಂದಿನ ಪಾತೆರೊಡು ಸಮಯ ಕಲೆದು ಉಡ್ಪುನವು ಐನೆರ್ದವರ ಅವಸ್ಥೆ ಕ್ಷೀಣ ಆಪುಂಡು. ರಡ್ಡ್, ಬೇತೆ ಅಕಲೆಗ್ ದುಃಖ ಕೊರ್ಪರು ಕೊರ್ಂಡಲ ಸಹ ಅಕಲ್ನ ಪ್ರಭಾವ ಅವಸ್ಥೆದ ಮಿತ್ತ್ ಬೂರುಂಡು. ಅವಸ್ಥೆ ಎಡ್ಡೆ ಏಪ ಉಪ್ಪುಂಡು ಬಂದಿತ್ತಂಡ ಏಪ ಮಧುರವಾದ ನಡಪರು ನೆನಪುದ ಮಿತ್ತ್ ಪೂರ್ತಿ ಗಮನ ಉಪ್ಪುಂಡು. ರಾತ್ರಿ ಜೆಪ್ಪುನ ಸುರುಕು ಕಡಿಮೆ ಪಂಡಲ ಅರ್ಧ ಗಂಟೆ ಎಂಡಲ ನೆನಪುಡು ಕುಲ್ವರು. ಐದು ಬೊಕ್ಕ ಬೊಲ್ಪುಗುಲಕದು ನೆನಪು ಮಲ್ಪುನಗ ನಿಕಲ್ನ ಅವಸ್ಥೆ ಎಡ್ಡೆ ಉಪ್ಪುಂಡು. ಗೀತೆ: ಎನ್ನ ಮನಸ್ಸುದ ದ್ವಾರೊರ್ದು ಬತ್ತಿರು ಏರು. ಓಂ ಶಾಂತಿ. ಈ ರೆಕಾರ್ಡ್ನ ಬಾಬಾ ಜೋಕ್ಲೆಗಾದ್ ಮಲ್ಪದಿರು. ಇಂದೆತ ಅರ್ಥ ಸಹ ಜೋಕುಲ್ನ ವಿನಃ ಬೇತೆ ಏರೆಗ್ಲ ತೆರಿಯುಜಿ. ಬಾಬಾ ಮಸ್ತ್ ಸಾರಿ ತೆರಿಪದಿರು. ಇಂಚಿನ ಎಡ್ಡೆಡ್ಡೆ ರೆಕಾರ್ಡ್ ಇಲ್ಲಲ್ ದೀವೊನೊಡು. ಐದು ಬೊಕ್ಕ ಏರಾಂಡಲ ಬಾಡ್ದು ಪೋಯಿಲೆಕ ಬನ್ನಗ ರೆಕಾರ್ಡ್ ಪ್ಲೇ ಮಲ್ಪುನೆರ್ದವರ ಬುದ್ಧಿಡ್ ತಕ್ಷಣ ಅರ್ಥ ಬನ್ನಗ ಬಾಡ್ದು ಪೋಪುನಕುಲು ಸರಿಪೋದು ಬುಡ್ಪೆರು. ಈ ರೆಕಾರ್ಡ್ ಸಹ ಸಂಜೀವಿನಿ ಬೂಟಿಯಾದುಂಡು. ಬಾಬಾ ಸೂಚನೆಲಂತೂ ಕೊರ್ಪೆರು ಆಂಡ ಕೆಲವೆರು ಮಾತ್ರ ಐನು ಕಾರ್ಯರೂಪೊಡು ಕನಪೆರು. ಇತ್ತೆ ಈ ಗೀತೆಡು ಏರಿ ಪನ್ಪೆರು ಎಂಕಲ್ನ ನಿಕಲ್ನ ಮಾತೆರ್ನ ಹೃದಯಡ್ ಬತ್ತೆರು ಏರು ಬತ್ತೆರು ಏರು ಬತ್ತದು ಜ್ಞಾನದ ಡ್ಯಾನ್ಸ್ ಮಲ್ಪೆರು ಪನ್ಪೆರು. ಗೋಪಿಕೆಯರು ಕೃಷ್ಣನು ಡ್ಯಾನ್ಸ್ ಮಲ್ಪೊಂದಿತ್ತೆರು ಪಂದ್ ಇಂಚಂತೂ ಇಜ್ಜಿ. ಇತ್ತೆ ಬಾಬಾ ಪನ್ಪೆರು ಹೇ ಸಾಲಿಗ್ರಾಮ ಜೋಕುಲೆ ಮಾತೆರೆಗ್ಲ ಪನ್ಪೆರತೆ. ಸ್ಕೂಲು ಪಂಡ ಸ್ಕೂಲು ಒಲ್ಪ ವಿದ್ಯೆ ಓದಡಾಪುಂಡು ಇಂದು ಸಹ ಪಾಠಶಾಲೆಯಾದುಂಡು. ನಿಕುಲು ಜೋಕುಲು ತೆರಿದು ಉಲ್ಲರು ಎಂಕಲ್ನ ಹೃದಯಡ್ ಏರ್ನ ನೆನಪು ಬರ್ಪುಂಡು. ಬೇತೆ ಏರೇ ಮನುಷ್ಯ ಮಾತ್ರೇರ್ನ ಬುದ್ಧಿಡ್ ಈ ಪಾತೆರೊಲು ಇಜ್ಜಿ. ಇಂದೊಂಜಿ ಸಮಯವಾದುಂಡು. ಓವು ನಿಕುಲು ಜೋಕುಲೆಗ್ ಅಕಲ್ನ ನೆನಪು ಉಪ್ಪುಂಡು. ಬೇತೆ ಏರ್ಲ ಅರೆನ್ ನೆನಪು ಮಲ್ಪುಜೆರು. ಬಾಬಾ ಪನ್ಪೆರು ನಿಕುಲು ಪ್ರತಿದಿನ ಎನನ್ ನೆನಪು ಮಲ್ಪುನಗ ಧಾರಣೆ ಮಸ್ತ್ ಎಡ್ಡೆ ಆಪುಂಡು. ವಾ ರೀತಿ ಯಾನು ಡೈರೆಕ್ಷನ್ ಕೊರ್ಪೆ ಆ ರೀತಿ ನಿಕುಲು ನೆನಪು ಮಲ್ಪುಜೆರು. ಮಾಯೆ ನಿಕುಲೆನ್ ನೆನಪು ಮಲ್ಪೆರೆ ಬುಡ್ಪುಜಿ. ಯಾನ್ ಪಂಡಿಲೆಕನೆ ನಿಕುಲು ಮಸ್ತ್ ಕಡಿಮೆ ನಡಪುವರು ಬೊಕ್ಕ ಮಾಯೆ ಪಂಡಿಲೆಕನೆ ಮಸ್ತ್ ಹೆಚ್ಚ ನಡಪುವರು. ಏತು ಸರಿ ಪಂದುಪ್ಪುನ ರಾತ್ರಿಡ್ ಜೆಪ್ಪುನಗ ಜೆಪ್ಪೆರೆ ಪೋನಗ ಅತನ ಐರ್ದು ದುಂಬು ಅರ್ಧ ಗಂಟೆ ಬಾಬನ ನೆನಪುಡು ಕುಲ್ಲೊಡು. ಭಲೆ ಸ್ತ್ರೀ ಪುರುಷರ ರಜ್ಜನ್ಲ ಒಟ್ಟಿಗೆ ಕುಲ್ಲೊಲೆ ಅತ್ತಂಡ ಬೇತೆ ಬೇತೆ ಕುಲ್ಲಡು. ಬುದ್ಧಿಡ್ ಓರಿ ಬಾಬನ ನೆನಪುಪ್ಪಡು. ಆಂಡ ಕೇವಲ ಕೆಲವರು ಮಾತ್ರ ನೆನಪು ಮಲ್ಪೆರು. ಮಾಯೆ ಮರಪದು ಬುಡ್ಪುಂಡು. ಆಜ್ಞೆದ ಲೆಕ್ಕ ನಡಪಂದಿತ್ತಂಡ ಪದವಿನಿ ಎಂಚ ಪಡೆಯರೆ ಸಾಧ್ಯ? ಬಾಬನ ಮಸ್ತ್ ನೆನಪು ಮಲ್ಪೊಡು. ಶಿವ ಬಾಬಾ ಇರೆ ಆತ್ಮದ ಅಪ್ಪಾದುಲ್ಲೆರು. ಮಾತೆರೆಗ್ಲ ಇರಿರ್ದ ಆಸ್ತಿ ತಿಕ್ಕುದುಪ್ಪುಂಡು. ಏರು ಪುರುಷಾರ್ಥ ಮಲ್ಪುಜೆರು ಅಕ್ಲೆಗ್ಲ ಸಹ ಆಸ್ತಿ ತಿಕ್ಕೊಂಡು. ಬ್ರಹ್ಮಾಂಡದ ಮಾಲೀಕರಂತೂ ಮಾತೆರ್ಲ ಆಪೆರು. ಮಾತಾ ಆತ್ಮಲು ನಿರ್ವಾಣ ಧಾಮಗು ಡ್ರಾಮದ ಅನುಸಾರ ಬರ್ಪೆರು. ಭಲೆ ಎಂಚಿನ ಮಲ್ಪಂದೆ ಪೋಂಡಲ ಅರ್ಧಕಲ್ಪ ಭಲೆ ಭಕ್ತಿ ಮಲ್ಪಿರು. ಆಂಡ ಏರ್ಲ ವಾಪಸ್ ಪೋಯರೆ ಸಾಧ್ಯ ಇಜ್ಜಿ. ಓಡಿ ಮುಟ್ಟ ಯಾನ್ ಮಾರ್ಗದರ್ಶಕ ಆದ್ ಬರ್ಪುಜಿ. ಅಡೆ ಮುಟ್ಟಲ ಏರ್ಲ ವಾಪಸ್ ಪೋಪುಜಿರು. ಏರು ರಸ್ತೆನು ಆತನ ಮಾರ್ಗನು ತೂತನೇ ಇಜ್ಜಿ. ಒಂಜಿ ವೇಳೆ ತೂಯಿನೆ ಆಂಡ ಅಕಲ್ನ ಪಿರವಡು ಮಾತೆರ್ಲ ಉಮಿಳ್ದ ತರಹ ಪೋಡ್ತಂಡು. ಮೂಲವತನ ಎಂಚಿನ ಇಂದೆನು ಇಂದೆನ್ಲ ಸಹ ಏರ್ಲ ತೀರಿಯೊಂದಿಜೆರು. ನಿಕುಲು ತೆರಿಯೊಂದುಲ್ಲರು. ಇಂದು ಮಲ್ತದು ಮಲ್ತಿನ ನಾಟಕ ಆದುಂಡು. ಇಂದುವೆ ಪುನರಾವರ್ತನೆ ಮಲ್ಪೊಡು. ಇತ್ತೆ ದಿನೊಟಂತೂ ಕರ್ಮಯೋಗಿಯಾದ ಕೆಲಸ ಕಾರ್ಯೊಡು ಒಪ್ಪೊಡಾಪುಂಡು. ಭೋಜನ ತಯಾರು ಮಲ್ಪುನ ಇಂಚಿನ ಮಾತ ಕೆಲಸ ಮಲ್ಪೊಡು. ವಾಸ್ತವಡು ಕರ್ಮ ಸನ್ಯಾಸ ಮಲ್ಪುನಲ ಸಹ ತಪ್ಪಾದುಂಡು. ಕರ್ಮ ಇಜ್ಜಂದೆ ಏರ್ಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಕರ್ಮ ಸನ್ಯಾಸಿ ಪಂದು ಸುಳ್ಳಾದ ಪುದರ್ದೀತೆರು. ಆಯ್ನೆರ್ದವರ ದಿನೊಟು ಭಲೆ ವ್ಯವಹಾರ ಇಂಚಿನ ಮಲ್ಪುಲೆ. ರಾತ್ರಿಡ್ ಅಂಚನೆ ಬೊಲ್ಪುಗು ಬೊಲ್ಪುಗು ಬೇಗ ಲಕದು ಬಾಬನ ಎಡ್ಡೆ ನೆನಪು ಮಲ್ಪುಲೆ. ಏರಲ್ಲ ಇತ್ತೆ ನಿಕುಲು ತನ್ನ ಸ್ವಂತ ಆದ್ ಮಲ್ತೊಂದರು ಅಕಲ್ನ ನೆನಪು ಮಲ್ಪುನೆರ್ದವರ ಕರ್ಮಯೋಗಲ ತಿಕ್ಕೊಂಡು ಇಜ್ಜಂದೆ ಪೋಂಡ ತಿಕ್ಕುಜಿ. ಸಾಹುಕಾರ್ಯರಿಗಂತೂ ಬಾಬಗ್ ಸಾಹುಕಾರ್ಯರಿಗಂತೂ ಅಪ್ಪಗ್ ಜೋಕುಲಾಪುನೆಟ್ಟು ಹೃದಯ ವಿದೀರ್ಣಾಪೆರು. ಐದು ಬೊಕ್ಕ ಪದವಿ ಸಹ ತಿಕ್ಕುಜಿ. ಮುಲ್ಪ ನೆನಪು ಮಲ್ಪುನಂತೂ ಮಸ್ತ್ ಸಹಜವಾದುಂಡು. ಆರ್ ಎಂಕಲ್ನ ಅಪ್ಪ ಟೀಚರ್ ಸದ್ಗುರುವಾದುಲ್ಲೆರು. ಎಂಕಲೆಗ್ ಮಾತ ರಹಸ್ಯನ್ ತೆರಿಪದು ಕೊರ್ಪೆರು. ಈ ಪ್ರಪಂಚದ ಚರಿತ್ರೆ ಭೂಗೋಳ ವಾ ರೀತಿ ಪುನರಾವರ್ತನೆ ಆಪುಂಡು ಬಂದು ಬಾಬನು ನೆನಪು ಮಲ್ಪೋಡು ಬೊಕ್ಕ ಐದು ಬೊಕ್ಕ ಸುದರ್ಶನ ಚಕ್ರವನ್ನು ತಿರುಗವಡು ಮಾತೆರನ್ಲ ವಾಪಸ್ ಲೆತ್ತೊಂದು ಪೋಪುನಕ್ಲಂತೂ ಬಾಬನೇ ಆದುಲ್ಲೆರು. ಈ ರೀತಿದ ಚಿಂತನೆಡುಪ್ಪೋಡು. ರಾತ್ರಿ ಜೆಪ್ಪುನ ಸಮಯಟ್ಲ ಸಹ ಈ ಜ್ಞಾನ ತಿರುಗೊಂದುಪ್ಪುಂಡು. ಬೊಲ್ಪುಗು ಲಕ್ಕನಗಲ ಸಹ ಇಂದುವೆ ಜ್ಞಾನ ನೆನಪೊಪ್ಪಾಡು. ಎಂಕುಲು ಬ್ರಾಹ್ಮಣರೆರ್ದು ದೇವತೆ ಐರ್ದು ಬೊಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರಾಪ ಐದು ಬೊಕ್ಕ ಬಾಬಾ ಬರ್ಪೆರು. ಐದು ಬೊಕ್ಕ ಎಂಕುಲು ಶೂದ್ರರೆರ್ದು ಬ್ರಾಹ್ಮಣರಾಪ. ಬಾಬಾ ತ್ರಿಮೂರ್ತಿ ತ್ರಿಕಾಲದರ್ಶಿ ತ್ರಿನೇತ್ರಿ ಸಹ ಆದುಲ್ಲೆರು. ಎಂಕಲ ಬುದ್ಧಿನ ದೆತ್ತುದು ಬುಡ್ಪೆರು. ಜ್ಞಾನದ ಮೂಜಿನೆ ಕಣ್ಣು ಸಹ ತಿಕ್ಕುನು. ಇಂಚಿನ ಬಾಬಂತು ಬೇತೆ ಏರ್ಲ ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ರಚನೆ ರಚನೆ ಮಲ್ಪೆರು. ಐರ್ದವರ ಅಪ್ಪೆಲ ಆದುಲ್ಲೆರು. ಜಗದಂಬೆನು ನಿಮಿತ್ತ ಆದ್ ಮಲ್ಪೆರು. ಬಾಬಾ ಈ ಶರೀರದು ಬತ್ತು ಬ್ರಹ್ಮನ ರೂಪುಡು ಆಟ ಪಾಟುನು ಗೊಬ್ಬೆರು. ತಿರ್ಗೆರ್ಲ ಸಹ ಪೋಪೆರು. ಎಂಕುಲು ಬಾಬನು ನೆನಪಂತು ಮಲ್ಪತ್ತೆ ನಿಕುಲು ತೆರಿದುಪ್ಪರು. ಮೆರ್ನ ರಥೋಟು ಬರ್ಪೆರು ಪಂದು ನಿಕುಲು ಪನ್ಪರು. ಬಾಬಾ ಬಾಪ್ತಾದ ಎಂಕುಲ ಜೊತೆ ಗೊಬ್ಬೆರು ಪಂದು ಗೊಬ್ಬುಲ ಸಹ ಬಾಬಾ ನೆನಪು ಮಲ್ಪುನ ಪುರುಷಾರ್ಥ ಮಲ್ಪೆರು. ಬಾಬಾ ತೆರಿಪೇರು ಯಾನು ಮೆರ್ನ ರಥದ ಮೂಲಕ ಗೊಬ್ಬೊಂದುಲ್ಲೆ ಪಂದು ಚೈತನ್ಯಡಂತೂ ಉಪ್ಪಿರತ್ತೆ. ಆಯ್ನೆರ್ದವರ ಇಂಚಿನ ಚಿಂತನೆ ದೀವನೋಡು. ಇಂಚಿನ ಬಾಬನ ಮಿತ್ತು ಬಲಿಹಾರಿ ಸಹ ಆವೋಡು. ಭಕ್ತಿ ಮಾರ್ಗೋಡು ನಿಕುಲು ಗೊಬ್ಬೊಂದು ಬೈದರು. ಯಾನು ನಿಕುಲೆಗ್ ಬಲಿಹಾರಿ ಆದು ಬುಡ್ಪೆ. ಇತ್ತೆ ಬಾಬಾ ಪನ್ಪೆರು ಏನನು ಈ ಒಂಜಿ ಜನ್ಮಗಾದ ನಿಕುಲು ವಾರಿಸು ಮಲ್ತೊಂದು ಬುಡ್ಲೆ. ಅಪಗ ಯಾನ್ ನಿಕುಲೆಗ್ 21 ಜನ್ಮಗಾದ ರಾಜ್ಯ ಭಾಗ್ಯನು ಕೊರ್ಪೆ. ಇತ್ತೆ ಬೇರು ಆಜ್ಞೆ ಕೊರ್ನಲ ಸಹ ಈ ಸೂಚನೆದ ಲೆಕ್ಕ ನಡಪೋಡು. ಆರ್ಲ ಸಹ ಇಂಚ ತೂಪೆರು ಐತ ಲೆಕ್ಕನೆ ಸೂಚನೆಯನ್ನು ಕೊರ್ಪೆರು. ಡೈರೆಕ್ಷನ್ ಪ್ರಮಾಣ ನಡಪು ನಡೆದವರ ಮಮತ್ವ ಬುರ್ದು ಪೋಪುಂಡು. ಅಂಡ ಪೋಡಿಗೆ ಬೂರುಂಡು. ಬಾಬಾ ಪನ್ಪೆರು ನಿಕುಲು ಬಲಿಯಾವಂದೆತ್ತಂಡ ಯಾನು ಇಂಚ ಆಸ್ತಿ ಕೊರ್ಪುಂಡು. ನಿಕುಲ ಕಾಸು ನೀರು ದೆತ್ತೊಂದು ಪೋಪುಜೀರು ಪನ್ಪೆರು. ಎಡ್ಡೆವು ನಿಕುಲ ಕಾಸು ನಿಕುಲ ಕೈತಲು ಇತ್ತಂಡ ಐನು ಲಿಟರೇಚರ್ ಮಲ್ಪುನೆಟ್ಟು ಸುರು ಮಲ್ಪುಲೆ. ಪಂಡ ಲಿಟರೇಚರ್ಗೆ ಉಪಯೋಗ ಮಲ್ಪುಲೆ. ಪಂಡ ಬುಕ್ಕು ರೆಡಿ ಮಲ್ಪೆರೆ ಪೂರ ಉಪಯೋಗ ಮಲ್ಪುಲೆ. ಟ್ರಸ್ಟಿ ಅದು ಪೊರತ್ತೆ. ಬಾಬಾ ಸಲಹೆ ಕೊರೊಂದುಪ್ಪೆರು. ಬಾಬನ ಕೈತಲು ಎಂಚಿನೊಂಡ ಮಾತ ಜೋಕ್ಲೆಗಾದುಂಡು. ಜೋಕ್ಲೆರ್ದು ಎಂಚಿನೆನ್ನುಲ ಪಡೆಪುಜೀರು. ಬುದ್ಧಿವಂತಿಕೆರ್ದು ತೆರಿಪದು ಕೊರ್ಪೆರು. ಕೇವಲ ಮಮತ್ವ ಬುರ್ದು ಪೋಪುಂಡು. ಮೋಹಲ ಸಹ ಮಸ್ತ್ ಕಠಿಣವಾದುಂಡು. ಕೋತಿದ ಉದಾಹರಣೆ ಉಂಡು. ಬಾಬಾ ಪನ್ಪೆರು ನಿಕುಲು ಕೋತಿದ ತರಹ ಅಕ್ಲೆಡ ದಾಯೆ ಮೋಹನು ದೀಪರು. ಕುಡ ಇಲ್ಲಿಲ್ಲಲು ಮಂದಿರ ಎಂಚಾಪುಂಡು. ಯಾನು ನಿಕುಲೆನು ಮಂಗರ್ದು ಬುಡ್ಪದು ಮಂದಿರಗು ಯೋಗ್ಯಾದ ಮಲ್ಪೆ. ನಿಕುಲು ಈ ಕಿಚಿಡ ಪಟ್ಟಿದ ಮಿತ್ತು ಮಮತ್ವ ದಾಯೆ ದೀಪರು. ಬಾಬಾ ಕೇವಲ ಮತ ಕೊರ್ಪೆರು. ಎಂಚ ಸಂಭಾಲನೆ ಮಲ್ಪೊಡು ಬಂದು ಆಂಡಲ ಬುದ್ಧಿಡು ಕುಳ್ಳುಜಿ. ಇಂದು ಮಹಾತ ಬುದ್ಧಿದ ಕೆಲಸ ಆದುಂಡು. ಬಾಬಾ ಸಲಹೆ ಕೊರ್ಪೆರು. ಅಮೃತ ವೇಳೆಡ್ಲ ಸಹ ಬಾಬನ ಜೊತೆ ಎಂಚ ಪಾತಿರು ನಾವು. ಬಾಬಾ ಈರು ಬೇಹದ್ದದ ಅಪ್ಪ ಟೀಚರ್ ಆದುಲ್ಲರು. ಈರೇ ಈ ಬೇಹದ್ದದ ಪ್ರಪಂಚದ ಚರಿತ್ರೆ ಭೂಗೋಳವನ್ನು ತೆರಿಪೇರೆ ಸಾಧ್ಯ. ಲಕ್ಷ್ಮೀನಾರಾಯಣರ್ನ 84 ಜನ್ಮದ ಕಥೆನು ಪ್ರಪಂಚಡು ಏರ್ಲ ಸಹ ತೆರಿಯೊಂದಿಜರು. ಜಗದಂಬೆಗ್ ಮಾತಾ ಮಾತಾ ಪಂದು ಮಹಾ ಮಾತಾ ಮಾತಾ ಪಂದುಲ ಸಹ ಪನ್ಪೆರು. ಆರು ಏರು ಸತ್ಯುಗೊಟ್ಟಂತೂ ಆಯರೆ ಸಾಧ್ಯ ಇಜ್ಜಿ. ಅಲ್ಪದ ಮಹಾರಾಣಿ ಮಹಾರಾಜ ಅಂತೂ ಲಕ್ಷ್ಮೀನಾರಾಯಣ ಆದುಲ್ಲೆರು. ಅರೆಗ್ ಆರ್ನನೆ ಆಯ್ನಂಚಿನ ಜೋಕ್ಲುಲ್ಲೆರು. ಏರು ಸಿಂಹಾಸನದ ಮಿತ್ತು ಕುಲ್ಲುವೆರು. ಎಂಕುಲು ಎಂಚ ಆರ್ನ ಜೋಕ್ಲಾದುಪ್ಪ ಆರು ಸಿಂಹಾಸನದ ಮಿತ್ತು ಕುಲ್ಲುವೆರು. ಪಂಡ ಏರು ಸಿಂಹಾಸನದ ಮಿತ್ತು ಕುಲ್ಲುವೆರು. ಇತ್ತೆ ಎಂಕುಲು ತೆರಿದ ಈ ಜಗದಂಬ ಬ್ರಾಹ್ಮಣಿಯಾದುಲ್ಲೆರು. ಬ್ರಹ್ಮನ ಮಗಲು ಸರಸ್ವತಿ ಮನುಷ್ಯರಿಗೆ ಈ ರಹಸ್ಯ ತೆರಿದಿಜಿ. ರಾತ್ರಿಡು ಬಾಬನ ನೆನಪುಡು ಕುಲ್ಲುನ ನಿಯಮೊಂದು ದೀವಲ್ಲೆ. ಇಂದು ಮಸ್ತ್ ಎಡ್ಡೆವು. ನಿಯಮ ಮಲ್ತಿನೇ ಆಂಡ ನಿಕ್ಲೆಗ್ ಖುಷಿತ ಪಾರ ಏರುಂಡು. ಐದು ಬೊಕ್ಕ ಒವ್ವೆ ಕಷ್ಟ ಉಪ್ಪುಜಿ ಪನ್ಪೆರು. ಒರಿ ಬಾಬನ ಜೋಕುಲು ಎಂಕುಲು ಸಹೋದರ ಸಹೋದರಾದುಲ್ಲ. ಕುಡ ಕೊಳಕು ದೃಷ್ಟಿ ಇತ್ತಿನೇ ಆಂಡ ಕ್ರಿಮಿನಲ್ ಅಸಲ್ಟ್ ಆದು ಬಿಡ್ಪೆರು. ನಶೆಟ್ಲ ಸಹ ಸತೋ ರಜೋ ತಮೋ ಗುಣಿ ಉಪ್ಪುಂಡತ್ತೆ. ತಮ್ಮ ಗುಣಿ ನಶೆ ಏರುಂಡ ಸೈಯೋಡಾಪುಂಡು. ಇಂದೇನು ನಿಯಮವಾದ ಮಲ್ತೊನ್ಲೆ. ಒಂತೆ ಸಮಯ ಅಂಡಲ ಬಾಪ್ತಾದನು ನೆನಪು ಮಲ್ಪುಲೆ. ಬಾಬನ ಸೇವೆಡುಪುಲೆ. ಐದು ಬೊಕ್ಕ ಮಾಯದ ಬಿರುಗಾಳಿ ಬರ್ಪುಜಿ. ಆ ನಶೆ ದಿನ ಪೂರ್ತಿ ನಡಪುಂಡು. ಬೊಕ್ಕ ಅವಸ್ಥೆಲ ಸಹ ಮಸ್ತ್ ರಿಫೈನ್ ಆದು ಬುಡ್ಪುಂಡು. ಯೋಗೊಡ್ಲ ಲೈನ್ ಕ್ಲಿಯರ್ ಆದು ಬುಡ್ಪುಂಡು. ಇಂಚಿಂಚಿನ ರೆಕಾರ್ಡ್ಲ ಸಹ ಮಸ್ತ್ ಎಡ್ಡೆ ಅದುಂಡು. ರೆಕಾರ್ಡ್ ಕೇನೊಂದು ಇತ್ತರಡ ನಲಿಪೆರೆ ಸುರು ಮಲ್ಪರು. ರಿಪ್ರೆಸ್ ಆದು ಬುಡ್ಪರು. 2 4 5 ರೆಕಾರ್ಡುಲು ಮಸ್ತ್ ಎಡ್ಡೆ ಅದುಂಡು. ಬಡವರು ಸಹ ಬಾಬನ ಸೇವೆಡು ಮಲ್ತಿನೆ ಅಂಡ ಆಕಲಿಗೆ ಮಹಲ್ ತಿಕ್ಕೆರೆ ಸಾಧ್ಯ ಉಂಡು. ಶಿವಬಾಬನ ಭಂಡಾರದು ಮಾತಲ ತಿಕ್ಕುನು. ಸರ್ವಿಸೇಬಲ್ ಜೋಕ್ಲೆಗ್ ಬಾಬಾ ದಾಯಗು ಕೊರ್ಪುಜೀರು. ಶಿವಬಾಬನ ಭಂಡಾರ ಬೊಕ್ಕ ಸದಾ ಭರ್ಪೂರ ಆದುಪ್ಪುಂಡು. ಇಂದು ಅದೊಂದು ಜ್ಞಾನದ ಡ್ಯಾನ್ಸ್. ಬಾಬಾ ಬತ್ತದು ಗೋಪ ಗೋಪಿಯರೆರ್ದು ಜ್ಞಾನದ ಡ್ಯಾನ್ಸ್ ಮಲ್ಪವೆರು. ಒಲ್ಪನೆ ಕುಲ್ದುಪ್ಪೆರು. ಬಾಬನು ನೆನಪು ಮಲ್ಪರು ಅಪಗ ಅವಸ್ಥೆ ಮಸ್ತ್ ಎಡ್ಡೆಯದುಪ್ಪುಂಡು ಇಂಚ ಬಾಬಾ ಜ್ಞಾನ ಬೊಕ್ಕ ಯೋಗದ ನಶೆಟುಪ್ಪೇರು ನಿಕುಲು ಜೋಕುಲೆಗ್ಲ ಸಹ ಕಲ್ಪವೇರು ಅಪಗ ಖುಷಿತ ನಶೆ ಉಪ್ಪುಂಡು ಇಜ್ಜಂದೆ ಪೋಂಡ ಇಜ್ಜಂದಿನ ಬೊರ್ಚಾಂಜಿನ ಪಾತ್ರಲು ಉಪ್ಪುನೇರ್ದವರ ಐದು ಬೊಕ್ಕ ಅವಸ್ಥೆ ಹಾಳಾದು ಪೋಪುಂಡು ಬುಲ್ಪುಗು ಲಕ್ಕುನವು ಮಸ್ತಿ ಎಡ್ಡೆವು ಬಾಬನ ನೆನಪುಡು ಕುಲ್ದು ಬಾಬನ ಜೊತೆ ಚೀಪೆ ಚೀಪೆ ಆಯ್ನ ಪಾತೆರನು ಪಾತೆರುಡು ಭಾಷಣ ಮಲ್ಪುನಕ್ಲಂತ ವಿಚಾರ ಸಾಗರ ಮಂತನ ಮಲ್ಪೊಡಾಪುಂಡೆ ಇನಿ ಇಂಚಿಂಚಿನ ಪಾಯಿಂಟ್ಸ್ ಮಿತ್ತು ತೆರಿಪದು ಕೊರಡು ಪನ್ಕನೆ ಇಂಚ ತೆರಿಪದು ಪನ್ಕನೆ ಬಾಬಾಗ ಮಸ್ತ್ ಜೋಗುಲು ಕೇನ್ವೇರು ಎಂಕುಲು ನೌಕರಿ ಬುಡೋಡೆ ಅಂಡ ಬಾಬಾ ಪನ್ಪೇರು ಸುರುಕು ಸೇವೆರು ಪ್ರತ್ಯಕ್ಷ ಪ್ರಮಾಣ ತೋಜ್ಪಲೆ ಬಾಬಾ ನೆನಪದ ಯುಕ್ತಿ ಮಸ್ತಿ ಎಡ್ಡೆ ತೆರಿಪದೇರು ಅಂಡ ಕೋಟಿಡಿ ಕೆಲವರು ಮಾತ್ರ ತಿಕ್ವೇರು ಅಕ್ಲಿಗೆ ಈ ಅಭ್ಯಾಸ ಆದು ಬರ್ತದೆ ಕೆಲವರಿಗಂತೂ ಬಾಬನ ನೆನಪು ಮಸ್ತ್ ಕಷ್ಟರ್ದು ನೆನಪಿತ್ತದೆ ನಿಕುಲು ಕುಮಾರಿಯರ್ನ ಪುದರಂತೂ ಮಸ್ತ್ ಪ್ರಸಿದ್ಧವಾದುಂಡು ಕುಮಾರಿಯರಿಗೆ ಮಾತೆರ್ಲ ಕಾರ್ಗ್ ಬುರುವೆರು ನಿಕುಲು 25 ಜನ್ಮಗಾದ ರಾಜ್ಯಗು ಭಾರತಗು ಸ್ವರಾಜ್ಯನು ಕೊರ್ಪಾರು ನಿಕಲ ನೆನಪಾಡ್ತ ಮಂದಿರಳು ಉಂಡು ಬ್ರಹ್ಮಕುಮಾರ ಕುಮಾರಿಯರ್ನ ಪುದರ ಸಹ ಪ್ರಸಿದ್ಧವಾದುಂಡತ್ತೆ ಕುಮಾರಿಯರ ಅಕುಲೆ ಆದುಲ್ಲಿರು ಏರು 25 ಕುಳತ ಉದ್ಧಾರ ಮಲ್ಪೇರು ಪಂಡ ಇಂದೆತ ಅರ್ಥಲ ಸಹ ತೆರಿವ ನೋಡಾಪುಂಡು ನಿಕುಲು ಜೋಕುಲು ತೆರಿದುಪ್ಪರು ಇಂದು 5000 ವರ್ಷದ ರೀಲ್ ಆದುಂಡು ಎಂಚಿನ ಮಾತ ಪಾಸ್ ಆಂಡ್ ಅವು ಡ್ರಾಮಾ ತಪ್ಪಾಂಡ ಅವುಲ ಡ್ರಾಮಾ 5 ಬೊಕ್ಕ ದುಂಬು ನಿಕಲ್ನ ರಿಸಲ್ಟ್ ಸರಿ ಮಲ್ತು ನೋಡಾಪುಂಡು 5 ಬೊಕ್ಕ ರಿಸಲ್ಟ್ ಹಾಲೆರ ಬಲ್ಲಿ ಮಸ್ತ್ ಮಲ್ಲ ಪರಿಶ್ರಮ ಆದುಂಡು ಐನರದವರ ಈತು ಉನ್ನತವೈನ ಪದವಿ ತಿಕ್ಕೊಂಡು ಬಾಬನ ಬಾಲೆ I ಬೊಕ್ಕ ಬಾಬಾ ಆಸ್ತಿನ ಕೊರ್ಪೇರು ಸವತಿ ಜೋಕುಲೆಗಂತೂ ಆಸ್ತಿ ತಿಕ್ಕುಜಿ ಸಹಾಯ ಮಲ್ಪುನಂತೂ ಎನ್ನ ಕರ್ತವ್ಯ ಆದುಂಡು ಬುದ್ಧಿವಂತರು ಏರುಳ್ಳಿರು ಆಕಲಿಗೆ ಪ್ರತಿ ಪಾತೆರಡು ಸಹಾಯ ಮಲ್ಪೇರು ಬಾಬನ್ನು ತುಲೆ ಏತು ಸಹಾಯ ಮಲ್ಪೇರು ಸಾಹಸ ಮನುಷ್ಯರ್ನವು ಸಹಾಯ ಭಗವಂತನವು ಮಾಯದ ಮಿತ್ತು ಜಯ ಸಾಧಿಸರೆ ಸಹ ಶಕ್ತಿದ ಅವಶ್ಯಕತೆ ಉಂಡು ಓರಿಯ ಆತ್ಮಿಕ ಬಾಬನು ನೆನಪು ಮಲ್ಪೊಡು ಬೇತೆ ಮಾತೆನಲ್ಲ ಸಂಘನು ಬುರ್ದು ಓರಿಯನ ಸಂಘ ಜೋಡಣೆ ಮಲ್ಪೊಡು ಬಾಬಾ ಜ್ಞಾನ ಸಾಗರ ಆದುಲ್ಲಿರು ಆರು ತೆರಿಪವರು ಯಾನು ಬೇರಡ ಪ್ರವೇಶ ಮಲ್ಪುವೆ ಪಾತಿರುವೆ ಬೇತೆಕುಲು ಏರ್ಲ ಯಾನು ಅಪ್ಪ ಟೀಚರ್ ಬೊಕ್ಕ ಗುರು ಆದುಲ್ಲೆ ಪಂದು ಇಂಚ ಪನಿಯರ ಸಾಧ್ಯ ಇಜ್ಜಿ ಬ್ರಹ್ಮ ವಿಷ್ಣು ಶಂಕರರ್ನ ರಚಯಿತ ಆದುಲ್ಲಿರು ಈ ಪಾತಿರನು ನಿಕುಲು ಜೋಕುಲು ತೆರಿಯೊಂದುವರು ಎಡ್ಡು ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಪರತ್ ಕಜವದ ಮಿತ್ತು ಮಮತ್ವ ದಿವಚ್ಚಿ ಬಾಬನ ಸೂಚನೆದ ಮಿತ್ತು ನಡತು ತಮ್ಮ ಮಮತ್ವನು ದೆತ್ತುಕೊಳ್ಳುಡು ಟ್ರಸ್ಟಿಯಾದುಪ್ಪುಡು ರಡ್ಡ್ ಈ ಅಂತಿಮ ಜನ್ಮಡು ಭಗವಂತನ ತಮ್ಮ ವಾರಿಸ್ ಮಲ್ತೊಂದು ಅಕಲ ಮಿತ್ತು ಬಲಿಹಾರಿ ಅವಡು ಅಪಗ 25 ಜನ್ಮೊಲೆಗ್ ರಾಜ್ಯ ಭಾಗ್ಯ ತಿಕ್ಕುನು ಬಾಬನು ನೆನಪು ಮಲ್ತೊಂದು ಸೇವೆ ಮಲ್ಪೊಡು ನಾಶೆಟುಪ್ಪೊಡು ರಿಸಲ್ಟ್ ಏಪಲ ಹಾಳಾದು ಬಯರಬಲ್ಲಿ ಇಂದೆತ ಬಗ್ಗೆ ಗಮನ ಕೊರಡು. ವರದಾನ ಪ್ರತ್ಯಕ್ಷ ಫಲತ ಮೂಲಕ ಅತೀಂದ್ರ ಸುಖತ ಅನುಭೂತಿ ಮಲ್ಪುನಂಚಿನ ನಿಸ್ವಾರ್ಥ ಸೇವಾಧಾರಿ ಭವ ಸತ್ಯಯುಗುಟು ಸಂಗಮದ ಕರ್ಮದ ಫಲ ತಿಕ್ಕೊಂಡು ಅಂಡ ಮುಲ್ಪ ಬಾಬಾ ಆಪುನೆರ್ದವರ ಪಂಡ ಬಾಬನ ಆಪುನೆರ್ದವರ ಪ್ರತ್ಯಕ್ಷ ಫಲ ಆಸ್ತಿದ ರೂಪಡು ತಿಕ್ಕೊಂಡು ಸೇವೆ ಮಲ್ತಿನೊಡನೆ ಬೊಕ್ಕ ಸೇವೆ ಮಲ್ಪುನೆತ್ತ ಜೊತೆ ಜೊತೆ ಖುಷಿ ತಿಕ್ಕೊಂಡು ಏರು ನೆನಪುಡಿತ್ತೊಂದು ನಿಸ್ವಾರ್ಥ ಭಾವರ್ದು ಸೇವೆ ಮಲ್ಪಿರ ಆಕಲಿಗೆ ಸೇವೆದ ಪ್ರತ್ಯಕ್ಷ ಫಲ ಅವಶ್ಯವಾದ ತಿಕ್ಕೊಂಡು ಪ್ರತ್ಯಕ್ಷ ಫಲನೆ ತಾಜ ಫಲವಾದುಪ್ಪುಂಡು ಓವು ಸದಾಕಾಲವು ಆರೋಗ್ಯವಂತ ಅದು ಮಲ್ತು ಬುಡ್ಪುಂಡು ಯೋಗಯುಕ್ತ ಯಥಾರ್ಥ ಸೇವೆದ ಫಲವಾದುಂಡು ಋಷಿ ಖುಷಿ ಅತೀಂದ್ರಿಯ ಸುಖತ ಬೊಕ್ಕ ಡಬಲ್ ಲೈನ್ದ ಲೈಟ್ದ ಅನುಭೂತಿ. ಸ್ಲೋಗನ್ ವಿಶೇಷ ಆತ್ಮ ಅಕುಲೆ ಆದುಲ್ಲಿರು ಏರು ತಮ್ಮ ಚಲನೆದ ಮೂಲಕ ಆತ್ಮೀಯ ಘನತದ ಬೊಲ್ಪು ಬೊಕ್ಕ ಹೊಳಪುದ ಅನುಭವ ಮಲ್ಪವನಂಚಿನಕುಲು. ಚ ಓಂ ಶಾಂತಿ.